ಇತ್ತಿನ ತಾರೆ ಬರೋದು ಪತ್ತು ಈಯನ ಬಾಳೆ ಬುಂಡತ್ತು ಬಾಂಬೂರ್ಡಲ ನಿಕ್ಕಕ್ಕೆ ಬಿಲಗೇನದು ಜೋ ಜೋ ಬಂಜಪ್ಪ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ಉದ್ದೇಟ ಬೊಲ್ಲ ಬಾರಿ ಮಿತ್ತು ಬುಡ್ದನಿಗೆ ಕಲ್ನ ಇಲ್ಲದ ಕೆಲವು ಯಾರನ್ನ ಇಲ್ಲದ ಜಾಲ ಮುಟ್ಟ ಬೈದನಿಗೆ ಎಂಚ ಯಾನ್ಲ ಎನ್ನೊಟ್ಟು ಎನ್ನ ವೀಕ್ಷಕ್ಕೆ ಅದು ಎನ್ನ ಅಪ್ಪೆಲ್ಲ ಒಲ್ಲೇರು ದೂರ ಫೋನ್ಲ್ಲ ತೂಕ ಏತು ಬೊಲ್ಲ ಬೈದ ನನಗೆ. ಹಾಂ ಬಲೆ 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 ಬತ್ತಾರ ಇರ್ಲ ಭಾರಿ ಮಿತ್ತು ಮುಟ್ಟವ ಇದನ್ನು ನೀರು ಒಂದು ಕಂಡೋಡು ಫುಲ್ಲು ಪೂರಗಡ್ಲು ನೀರು ಹತ್ತನು ಇಂಕಲ್ನ ಸುಗಂಧ ನಾಯ್ಕರ್ನ ಪಂಪ್ ಶೆಡ್ ಬರ ಅರ್ಧ ಮುರ್ಕದನು ಇಂಕಲ್ನ ಅಸಿಸ್ಟೆಂಟ್ ವಿಡಿಯೋಗ್ರಾಫರ್ ಮೂಲ ಹೆಂಗೆ ಹೋಗಿ ವೀಡಿಯೋ ಸೆಟ್ ಮಲ್ಪ್ಲೇ ಅಮ್ಮ ಓಯ್ ಹಿಂಗೆ ವೀಡಿಯೋ ಸೆಟ್ ಮಲ್ಪ್ಲೇ ಹೋಗ ವೀಡಿಯೋ ಮಲ್ತದ್ದು ಈಗಲ್ಲ ಸುರೇಂದ್ರ ನಾಯ್ಕ ಬಂಡ ಮೇರೆ ಒಂದು ಸುರೇಂದ್ರ ನಾಯ್ಕನ ಮಗಲಿ ಅಲ್ಲಿ ಯಾರನ್ನ ಪಂಪ್ ಶೆಡ್ ಅರ್ಧ ಮುರುಕು ಆದಳು ಹಿಂಗೆಲ್ಲ ಸಬ್ಸ್ಕ್ರೈಬರ್ ಮೇರೆ ಸಬ್ಸ್ಕ್ರೈಬ್ ಮಲ್ದಾರೆ ಫಸ್ಟ್ಗೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಾರ ಹೆಂಗಲ್ಲ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಾರ ನಾನು ಕೋಡೆ ಬಾಡಿನ ವೀಡಿಯೋ ನಿಮಗೆ ತೂದುಪ್ಪಾರು ನೀರು ಓಡೆ ಮುಟ್ಟ ಇತ್ತು ನಂದು ನಾನು ಇನ್ನು ಇಲ್ಲ ಜಾಸ್ತಿ ಆಯ್ತಾನೆ ಯಾಕಡೆ ಮಿತ್ತು ಮುಟ್ಟ ಇತ್ತು ನನಗೆ ಈ ರೋಡ್ ಫುಲ್ ಪೂರ ಕವರ್ ಆಯ್ತಾನೆ ಇಷ್ಟಂತ ಕಮ್ಮಿ ಆತನು ಅಂಕಲ್ನ ಸುಧಾಕರ್ ನಾಯ್ಕರು ತಾರಾಯಿ ವೆಜ್ಜ ಒಂದಿರ್ಲಿ ತಾರಾಯಿಗೆಲ್ಲ ಒಟ್ಟಾತನು ಎಂಜ ಸುಧಾಕರಣ್ಣ ಮತ್ತೆ ಒಟ್ಟಾಣ ಮಗೊಬ್ಬರು ತಾರಾಯಿ ಬರ್ತಾನೆ ಎಕ್ಸ್ಪರ್ಟ್ ನಗುಲ್ ಬೊಲ್ಲದ ತಾರಾಯಿ ಬರ್ತಾರೆ ಇತ್ತಿನ ತಾರಾಯಿ ಬರೋದು ನಮ್ಮಲ್ಲಿ ಪತ್ತು ಇಂಚ ತಾರಾಯಿ ಬರ್ತನು ಅಂಚಿನ ಪತ್ತು ಕೆಲ ಒಟ್ಟು ಮಲ್ದೆ ನಮ್ಮ ಸುಧಾಕರನ್ನೇ ಇನ್ನು ಕಮ್ಮಿ ಅದೇ ಇದನ್ನ ಏತು ಒಟ್ಟು ಮಲ್ಪೋರು ಹಾಂ ಇನ್ನು ಕಮ್ಮಿ ಅದ ಇನ್ನೇನು ಅದಲ್ಲ ಹಾಂ ಬೊಂಡಲುಂಡು ಬೊಡ್ಡ ಬಲೆ ಕಮ್ಮಿ ಕೊರಪೇರಿಗೆ ಓ ಹ್ಯಾಂಡ್ಸಮ್ ಸಂತೂರ್ ಡ್ಯಾಡಿ ಬೇರೆ ಮಲ್ಪನಾಗ ಸಂತೂರ್ ಡ್ಯಾಡಿ ಲಾಪಡು ಹ್ಯಾಂಡ್ಸಮ್ ಲಾಪಡು ಏಪ ಇತ್ತೆ ಓ ಅಣ್ಣ ಇತ್ತೆ ಬತ್ತಿ ನೀರು ಬಾಲೆ ಜೆತ್ತಿತ್ತಂಡು ಲಕ್ಕಾದಿ ನೀರು ಐಕೆ ಬನ್ನಿ ಜೆಪಡಾಲೆ ಅಂದು ಇಜ್ಜಿ ನಮ್ಮ ಅಂದು ರಾತ್ರಿ ರಾಜ್ಯರ್ಲಕ್ಕ ಏರ್ನ ಪಿಂಕಂಡು ಗಾಲಿ ಹೋಗೊಂದು ಉಪ್ಪುನು ಅಂದು ಅವೆಲ್ಲ ವೀಡಿಯೋ ಮತ್ತೆ ಪಾಡುವೆ ನಾನ ఇంక ముళ్ళు చెప్పరజ్జి అని ಯಾನ್ ಸ್ಟೋರಿ ನಿಗಲೆ ಪಂತ ಜೊತೆ ನಿಗಲೆ ಪಂತ ಏನ ಗೊತ್ತುಂಡಿ ಆನೆ ಇಂಕಲು ಹಾಸ್ಪಿಟಲ್ ಬತ್ತಿತ್ತ 2 ದಿನ ಕೇರ್ ಟೇಕರ್ ಇತ್ತಿಚ್ಚೇರು ಬಾಲೆ ದಮ್ಮೆರ್ತಿರ್ ಜೆತ್ತಿತ್ತೇರು ಬಾಲೆ ವ್ಯಾಮೆ ಬುಲ್ಪುನಾಗ 2-3 ಸಲ ಇಜ್ಜಿ ಪೇರ್ ಮಲ್ತು ಕೊರೊಂದಿತ್ತೇರು ಲಾಸ್ಟ್ ಪುಲ್ಲೆ ಗಾಂಡನಾಗ ಪಿಂಕ್ ಕಂಡ್ರೆ ಒಂಚೂರು ಗಾಲಿ ಪೋರು ಶುರುವಾಂಡು ಗಜಬ್ ಬೇಜತಿ ಅದಾಗ ಬಾಲೆ ಬುಲ್ಪರು ಶುರುವಾಂಡು ಅದಾಗ ಬಾಲೆ ಬುಲ್ಪುನ ತೂದು ಏರ್ಲ ಪನ್ಪೇರು ಸಮಾಧಾನ ಮಲ್ಪರೆ ಪುರ ಬರ್ಪೇರು ಎನ್ನ ಕಣನೆ ಸಾರಿ ಬಾಲೆ ದಮ್ಮೇರು ಜಪ್ಪಡಾಟೆ ಬುಲ್ಪಡಾಟೆ ಅಂಚವನ ಇತ್ತೇರು ಬೊಕ್ಕ ಬಾಲೆ ಜೆತ್ತಿತ್ತಂದ ನಿಜವಾದ ಬರ್ಪುನ ಎಜ್ಜಿ ಕೈತಲ್ ಬಾಲೆ ಜೆತ್ತಿ ಬೊಕ್ಕ ಎನ್ನ ಜೋಜ ಎನ್ನ ಬಾಬಾ ಅನ್ನನ್ ಸತ್ಯಾಂಶದ ವಿಡಿಯೋನೇ ಮಲ್ಪೆ ನಾನು ಉಂತಲಿ ಅಂದು ನೀ ಪಾಪ ರಾತ್ರಿ ನಿದ್ರೆ ಕಜ್ಜಡ್ಲಾರಿ ಯಾನ್ ದಾಲೇಜಿ ಯಾನ್ ಕಾಜಿ ಸೋನು ಇದೇ ಚಲ್ಲಕ ದರಿಯ ಕೋಡೆ ಅಯ್ಯೋ ಪಾಪಿ ಎನ್ನ ಬಾಲೆಲ್ಲ ಆಜಿ ಸಲ ಲಕ್ಕದು ಜಾನು ಅಯ್ಯೋ
ಬೊಕ ಅದು ಇನ್ನ ಪೊರ್ಲು ಕಾರಣದ ಈತ ಶೋಕ್ ತೋಜರ್ ಕಾರಣ ರಡ್ಡ್ ಬಾಲೆದ ಅಮ್ಮೆರಾದ್ಲೆ ಈ ಶೋಕ್ ತೋಜರೆ ಕಾರಣ ಏನ ಓ ಸೋಪ್ ಯೂಸ್ ಮಲ್ಪು ನೀರ್ ಸಂತೂರ್ ಸೋಪ್ ಸಂತೂರಾ ನಮ್ಮ ಸಂತೂರ್ ಡ್ಯಾಡಿ ನಾನು ಆಯ್ತು ಒಂಜಿ ಅಡ್ವರ್ಟೈಸ್ ಕೊರೋಡು ಸಂತೂರ್ ಮಮ್ಮಿ ದಾಂಡ ಉಂಡು ಅಂತೆರಗುಲು ಲೇದೇರಿ ಇಂಚಿ ಮುಟ್ಟ ವೈದ್ಯರಿಗೆ ಬರ್ಸತ ಅಂದ್ ಊರುಡು ಬೊಲ್ಲತ ಅಂದ್ ಊರುಡು ಬೊಲ್ಲತ ಇಂಚಿ ವೈದ್ಯರಿಗೆ ಬರ್ರೆ ಬೊಕ ಎಂಚ ಇನ್ನ ಪಪ್ಪ ಅದು ಎಂಚ ಫೀಲ್ ಆವೊಂದುಂಡಿರಿ ಪಪ್ಪಲಕ ಫೀಲ್ ಆಗ దాని బుక్క శ్రవణన్న రెడ్ వాళ్ళ దమ్మేరు దాని అన్న రాత్రి ఎంకులు అవు బుడి అవి ఇత్తాత రాత్రి యానే ಅವಳು ತುಂಕೋ ಕುಲ್ಲೋಡು ಅಂದ್ ಈರಂದೆ ಇನ್ನ ಪಿಂಕ್ ಅಂಡ್ ಗಾಲಿ పోను ಕೂಡ ಬಾಲೆ ಬುಲ್ತುಂಡ ಅಮ್ಮೆರ್ನ ರಿಪ್ಲೆಂಚ ಫಸ್ಟ್ 2 ದಿನ ಏನ ಬುಲ್ತೊಂದಿತ್ತು ಪುಲ್ಲೆ ಊಟ ಪುಲ್ಲೆ ಒಕ್ಕ ಬುಲ್ಪಡೈತೆ ಬಾಲೆ ದಮ್ಮೆರಿಂಚ ಬನ್ಪಿನಿ ಅಮ್ಮ ಯಾನಂಚ ಬನ್ಪಿನಿ ಜೋ ಜೋ ಬಂದ್ చెప్పుడు ಅಲ್ಲ ಅಲ್ಲ ಒಂದು ಬಾಲೆ ಚೂರು ಕುಯ್ ಪಂಡ್ರೆ ಜವನ್ ಒಯ್ತಿಗೆ ಎತ್ತಕಂತದ ಅವಳು ಬಾಲೆ ಎಚ್ಚರಿಗೆ ಉಪ್ಪುನಗ ಕೈತಲು ಬರ್ಪುಜ್ಜಿ ಅಂಜೋ ಮೊಬೈಲ್ ಡೆಪ್ಪುಂಡು ಬಾಲೆ ಜೆತ್ತಿ ಬೆಟ್ಟಿಗೆ ಬತ್ತುದು ಜೋ ಜೋ ಎನ್ನ ಕಂದ ಎನ್ನ ಬಾಬು ಎನ್ನ ಗುಂಡಿ ನಂದು ಅಂದ್ ಜೆತ್ತು ಉಪ್ಪುನಗ ಲಕ್ಕದ ಉಪ್ಪುನಗ ನೋಡು ಯಾನ್ ಏತು ಹರ ಸಾಹಸ ಮಲ್ತು ಜಪಡಾವೆಂದು ಹೆಂಗ್ ಗೊತ್ತಣ್ಣ ಅವು ಐಡ್ಲ ಡಬಲ್ ಆಪುಂಡು ಅಂಚಾಪು ಯಾನ್ ಕೊರ್ಪೆ ಓ ಅದೇ ಡಬ್ಬದ ಬೇರೆ ಅವೇನಾ ಏ ಪಾಂಡಲ್ಲ ವರದ್ದೆ ಅಂದಂದು ಬೆಲೆ ಪೂಜಿ ಖಾಲಿ ಪೊಣ್ಣನ ಮಾತ್ರ ಅನ್ಬಿಡಿ ಅಪ್ಪ ಅಪ್ಪ ಅಂದ್ ಯಾನ್ ಇಜ್ಜಿ ಯಾನ್ ಕಾಂಡೆಡ್ದು ಬಯ್ಯ ಮುಟ್ಟ ಈ ರೇತು ತೂಪರ್ ಅಮ್ಮೇರ್ಲ ಸಾಕಿ ಬೈದೇನ ಏತು ಇಂಜಗಾದಿರ್ಬೆ ಏತು ಬಂಗಾರಬೆ ಅವು ಕೂಡ ಎಲ್ಲ ಗೊತ್ತಿದೆ वाह क्या एक्टिंग कर रहा है वाह क्या एक्टिंग कर रहा है ಕರೆಕ್ಟ್ ಆಗಿ ಬನ್ನಿ ಏನ ಆಯ ನಿನಗೆ ಸೈಡ್ ಗೌಡ ಐಡಿಯಲ್ಲ ಇಂಚಿವಲ್ಲ ಓ ಬ್ಯಾಂಗ್ಳೂರ್ದ ಗೌಡ ಅವ್ರ ಬ್ಯಾಂಗ್ಳೂರ್ದ ಗೌಡರು ಜನ ಮಲ್ದೆ ಅಂಕುಲು ಜನ ಬೈದಿರ ಅದೇಲಿ ಉಂದೆ ಮೇರೆ ಬ್ಯಾಂಗ್ಳೂರ್ದ ಗೌಡರು ಆರು ತುಲಿ ಯಾರು ಮಸ್ತ್ ತೋರಾತಿರಂದ ಐಟ್ ತೋಜ ಒಂದುಲ್ಲೇರ ಅವ್ರ ಡ್ರೆಸ್ ಇಟ್ಟು 5 hours later ಈ ಜನ ಬಾಲೆ ಬುಂಡತ್ತು ಬಾಂಬೂರ್ಡಲ ನಿಕ್ಕಕ್ಕೆ ಬಿಲಗೇನಂದು ಆ ನಮ್ಮನೆ ಜೀದು ಲಕ್ಕಂಗೆ ಇಸಿ ದಕ್ಕನೆಕ್ಲ ಉಂಟೆ ಲಿಮಿಟ್ ಇಜ್ಜಿ ಸಮಾತುಲಿ ಒಂದು ಜನ ಎಕಡೆ ಪಂಡ್ಯರತಿ ಯಾನ ಆಜಿಸಲ ಲಕ್ಕದೆ ಬಾಲೆ ಬುಲ್ಪುನಗ ಅಂದು ಅಲ್ಲಿ ಓ ಅವಳುಂಡು ಜನ ಬಾಲೆ ಮೂಲು ಕೋಣೆಡುಂಡು ಮೂಲು ಬಾಲೆ ಬುಲ್ತಿನ ಅವಳು ಎಂಚಕ್ಕೆ ಏನು ನಂದು ಹಿಂಗೆ ಒಂಜಿ ಗೊತ್ತಾಪುಚ್ಚಿ ಜೈದಿನ ಸ್ವಲ್ಪ ಪೊರ್ಲದಿಲ್ಲ दूसरा ट्रेन है